ಜಿಮ್ಮಿ ಭಾಸ್ಕರೇನಾ ಭಾಸ್ಕರ್ ಜಿಮ್ಮಿ ಭಾಸ್ಕರ್ ಭಾಸ್ಕರ್ ಓಕೆ ಪಂಡ ಇರ್ನ ಒಂಜಿ ಬಾಡಿದ ಒಂಜಿ ಒಂದು ಸ್ಪಾಟ್ ಬರ ಯಾಣಕ್ಕೆ ಹೆಚ್ಚಾದ ಇಂಚಿ ಬರ್ಪುಣಿ ಪೋಪುನಿ ಪಿರಾಟ್ನಿ ಏರ್ ಲಂಚ ಒಪ್ಪಾಯಿರ ಮತ್ತೆ ಪಂಡ ಮುಲ್ತಕಲೆ ಪುರ ಇರ್ ಲೀಡರಾ ಲೀಡರ್ ಏನತ್ತು ಬಕೊರಿಯಲ್ಲಿ ದೌಲತ್ ರಾಮ್ ಒಂದು ಆಯ್ ಮುಲ್ಪದ ಆಯ್ತಾಯಿದೆ ದೌಲತ್ ರಾಮ್ ಯಾನ್ ಮುಲ್ಪ ಸೆಕೆಂಡ್ ಎಂಚ ಪುದರ್ ಬರ್ಪುಣ ಮಾರ ದೇವರೇ ಅವರಿಗೆ ಗೊತ್ತು ದೌಲತ್ ರಾಮ್ ಸತ್ಯನ ಅವನದೆನ್ನದು ಕೆಲವರು ಲೆಕ್ಕ ಗಂಟೆ ಗಟ್ಟಲೆ ಉಲಾಯ್ಕೊಂಡು ಲೆಂಕ ಗ್ರಾಮಜ್ಜಿ ಪೋಪುಣಿ ದೊರ್ಪುಣಿ ಬರ್ಪುಣಿ ಅದು ಬೇರೆ ಹಿರೇಣ ಸತ್ಯ ಫುಲ್ ಪಾಮಡಲ್ಲಿ ರೀ ಬೇರೆ ಮರಲೆ ಜೈಲರನ್ ಲೆಪ್ಪಡ ಬರ್ತದ ಅನ್ಪಿ ಬತ್ತಲ್ಲ ಕುಲ್ಲರ ಅನ್ಪಿ ಆತ ಇವ್ರು ಇದೊಂದು ಬ್ಯಾಂಡ್ ಸಟ್ಟು ತಕ್ಲ ಚೆಂಡೆ ಬಟ್ಟ ಅವನಲ್ಲ ಕಾಸೆ ಫುಲ್ ಬೋಳೆ ಬಂದು ಮಗಂಜಿನ ಎಂದಿ ದಯ ಕಡೆ ಪಂಡೆ ಸಾವು ಸಂಸಾರ ತಿಗಲ್ದ ಕಟ್ಟ ಹಿಂಗಿನ ಸಂಸಾರ ಮೇ ಹಿಂಗಿನ ಸಂಸಾರ ಆಕೆ ಮರೆತು ಓದು ಎಂತಕ್ಕೆ ನೋಡುವಾಗೇನು ಅಂಚತಿ ಬರೆದು ಕಣ್ಣಾರಾಬ್ಜಿ ಪಕ್ಕಡೆ ಬಾಯಿಗೆ ಬತ್ತಿನ ಕೇಳಿ ಬರೆದು ಬಂಡ ಈ ಸ್ಟಾನ್ ಈತೆ ಬರೆದೇಡ ಯಾನ್ ಬಕ್ಕ ಇಂಚಿನಗೇನು ಕಾರ್ಮ ಕೊಡ ನಿದ್ರಾಚರಿಸಿ ಬರೀತೀನಿ ನಿಮ್ಮಲ್ಲ ಮೊಬೈಲ್ ಅಂತೂ ಅಲ್ಪ ಕ್ಲೀನ್ ಆಪುಂಡು ಪಂಡ ಬೇತೆ ಬೇತೆ ಜಾಗಡ್ ದೀಪ ರತ ಇರು ಅಂಚ ದಾಯ ಪಂಚ ಒಂದಿನ ಪಂಡ್ ಪಂಚ ಪೆಟ್ಟು ತಿಂದ ಅಭ್ಯಾಸ ಇತ್ತಿನಟ್ಟಾಂಡು ಈ ಜೈಲು ಪುರ ಅಬ್ಬ ಇರು ಪಿರೋದ ಮೇತೂಲಿಗೆ ಏತು ಭಾಗ ಉಂಡು ಸುಮಾರು ಭಾಗ ಉಂಡು ತೂಪರ ಬುರ್ಚಿ ಪಿರೋಡ್ ಭಾಗ ಜಾಸ್ತಿ ಓಕೆ ಓಕೆ ಒಂಜಿ ಪಿಜ್ಜಾ ಬರ್ಗರ್ ಇರು ಮಾತಿಕ್ಲ ಅಲ್ಕದ ಪೂರ್ವ ರತೆ ಮಾರ್ರೆ ಇರ್ಲೆ ಕೊಡಂಗಿಲ್ಲ ಅಂಕಲ್ ನಟು ನಕ್ಲ ಅಂಚ ಒಂಜಿ ಬೇತೆ ಪಿಜ್ಜಾ ಬರ್ಗರ್ ಸರ್ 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 ಎಕ್ಸ್ಕ್ಯೂಸ್ ಮೀ ಅವು ಒಂಜಿ ಸಂಪ್ರದಾಯ ಅವಂದುಲ್ಲ ಸಂಪ್ರದಾಯನೇ ಆ ಸಂಪ್ರದಾಯ ಸರ್ ಒಂದು ಕೋರಿರ್ದು ಬೈದಿನ ಸಂಪ್ರದಾಯ ಅದೇ ತಿಳಿಪುವರು ಈಜಂತ ಸುರ್ರಾಂಡಿ ಐಜಲ ಕೋರಿರ್ದು ಬೈದಿನ ಸಂಪ್ರದಾಯ ಬಣ್ಣ ಲೇಟ್ ಅನ್ನ ನಮ್ಮ ಭಯ ಬುಡ್ನಿ ಆತು ಗೆತ್ತಿ ನೀರೇನು ಒಂಜಿ ಮೇಟ್ ದೆತ್ತೀನಿ ಒಂಜಿ ಮೇಟ್ ನಮ್ಮ ಪೋತೆ ಜಾತಿ ಅಂಚ ಅಲ್ಪ ತಡಿಗೆ ಮ್ಯಾನೇಜ್ ಮಾಡ್ತೈತೆ ನೀರು ಮರಣಿ ಸ್ಕೂಟರ್ ಬುಡ್ದಾರ ಇಲ್ಲ ಇನ್ಶೂರೆನ್ಸ್ ಇತ್ತನ ಆಯ್ಕೆ ಮಗೆಲ್ಲ ಕೊಡ್ತೀವಿ ಎನ್ನದು ಪೋಂಡ ದಾದಾಂಡ ಕಂಡ ಬಟ್ಟೆ ಲೇಟ್ ಆವ ಅಂತಾನಾಗ 20 ನಿಮಿಷ ನೆಟ್ಟೆ ಪೋಂಡ ಯಾರು ಬುಲ್ಪರ್ ಟ್ರೈ ಮಾಡ್ತದೆ ಇತ್ತೆ ಈರು ಈ ಚಾಪತ್ತಿ ಬೊಕ್ಕ ಈರ್ನ ದಂಬು ಕಮ್ಮಿ ಆಪುಂಡು ಫ್ಲೆಕ್ಸ್ ಮಾಡ್ತು ಓಡ್ಸಮ್ಮ ಅಪ್ಪ ತೋಜು ಫ್ಲೆಕ್ಸ್ ಫ್ಲೆಕ್ಸ್ ಹತ್ತಿ ಫ್ಲೆಕ್ಸ್ ಇನ್ನು ಬ್ಯಾನರ ಫ್ಲೆಕ್ಸ್ ಹತ್ತಿ ಫ್ಯಾಕ್ಸ್ ಫ್ಯಾಕ್ಸ್ ಅಯ್ಯೋ ಈ ಜನಕ್ಕೆ ಕಣ್ಣೆಂತೂ ತೋಚಿ ಟೆಬಿಲ ಪುಟಾದ ನಾ ಫ್ಯಾಕ್ಸ್ ಈರಡ ಹುಟ್ಟು ಏತ್ ಜನ ಬೇಲೆ ಈ BF ಶೆಡ್ಯೂಲರ್ ಬೊಕ್ಕ ಏತ್ ಪುರ ಬ್ರಾಂಚ್ ಉಂಡು ಬ್ರಾಂಚ್ ಸಾಧಾರಣ ಏತ್ ಪಣೋಲಿ
ಇರ್ನ ಅಂದಾಜಿ ಸೂಸೈಡ್ ಮಲ್ದೇರ್ ಪಣಂದೊಲ್ಲೆ ಒಂದು ಸೂಸೈಡ್ ಅತ್ತು ಮರ್ಡರ್ ಯಾನ್ ಇಡೀ ದೇಶಕ್ಕೆ ಪಣಂದೊಲ್ಲೆ ಒಂದು ಮರ್ಡರ್ ಬಿಪಿದ ಟ್ಯಾಬ್ಲೆಟ್ಸ್ ಕೊಡ್ಲೇಬೇಕು ಈ ದೇಶದ ಬರ್ಲ ಪುಡ ಒಂದುಂಡು ಈ ರೈತ ತೂತು ಜ್ವರ ಇರ್ಬೋದು ಜ್ವರ ಈ ರೀತಿ ಜ್ವರ ಹಲೋ ಸೌಂಡ್ ಕೇಳುಜಿ ಇನಿ ಜನಕ್ಕೂ ಕೊಂಚ ಕ್ಲಿಯರ್ ಔಟ್ ಯಾಕಂದ್ರೆ ವೀಕ್ಷಕರು ಇನಿ ಈರು ಕ್ಲಿಯರ್ ಮಾಡ್ಕೊಡಬೇಕಲ್ಲ ವೀಕ್ಷಕರು ಈರು ವಾಪಾಟಿ ಇನ್ಕಮ್ ಟ್ಯಾಕ್ಸ್ ತಕ್ಕಲೆ ಪತ್ತ ಒಂದಿಲ್ಲಾರು ಈರು ಸರಿ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟೊಂದಿದ್ದಾರೆ ಇಸ್ ದಟ್ ರೈಟ್ ಕಟ್ಟೊಂದು ಮೇರೆ ಕಟ್ಟುಲ ಒಂದು ದೇಶಕ್ಕೆ ಏನು ನತ್ತು ಮೇರೆ ನಿಮ್ಗೆ ಇರ್ಕೆ ಅಂದು 30 ಜನ ನೇಪಂಡ ಅಪ್ಪಗ ಪುಡ್ಸೊತ್ತು ನಂಚೆ 30 ಜನ ಓಕೆ ನೀರು ಕೊರ್ಲೆ ರೀ ಇಂಕ ಜೀವ ಬೋತ್ ಬುಜ್ಜಿ ಮುಲ್ಪ ಡೈಲಾಗ್ ಬಣ್ಣ ತೆಲಿಪುನಿ ಮಾರಿ ದೇಶದ ಬೋಡದೆ ಮಲ್ಪುಣತೆ ಬೊಕ್ಕ ದೇಶ ತಗೊಂಡು ಬೊಕ್ಕ ಏರಿಯನ್ನ ಅಮ್ಮೆ ತುಯರ್ನ ಆ ತೆರಿಬಿಟ್ಟು ಮೋನೇನು ಗೋಂಗುದಲೆ ಕಮಲ್ ರಾಂಗ್ ಪ್ಲೀಸ್ ಬಿರಲ್ ತಿರ್ದಿಲ್ಲ ಬಿರಲ್ ತಿರ್ತು ಬರಡು ಎನ್ನ ಎದುರು Question cut. Hello. Next Dumbuda movie wo. None of the movie Jaan liya hai tune. जबात नहीं है जान लिया है पहले कहीं पढ़ो रे फिर आके रखते हैं Be like BOLAR.